ಕಟ್ ಮಾನ ಮರ್ಯಾದೆ ಬಾಲೆ. ಸಾರದ ಟೇಸ್ಟ್. ಜೋರ್ ಬಟ್ಟೆ. ಆಯ್ಗೆ ಆನ್ ಚಪಾತಿ ಮಲ್ಪನಾಗ ಆಯ್ದದ ಆಂಡ ಬೇಲೆ ಮನ್ಪುಡೆ ಎಂಚ ಉಂಟು ತಿಂದಾನ ಶೋಕುಂಡ. ಮುರು ಮೀನು ಅದಾಯ್ತಾ ಬಂಗುಡೆ? ಬಂಗುಡೆ ಅಂಚೆ ಪ್ಯಾಕೆಟ್ ಬರ್ಪುಂಡು. ಓ, ಅವು ಕಲ್ಪದ ಇದು. ಏತ್ 200 ರೂಪಾಯಿ. 10 ಬಂಗುಡೆ ಉಂಟು. ಆಯ್ತಾ ಮಾರ್ರೆ, ಮರುವಾಯಿ ಮುಗ್ಗಿಂಡಂಬೆ. ಪರ್ವ ಇಲ್ಲ, ಮುರುಮಿ ಇಲ್ಲ, ಕೋಡೆ. ಹ್ಮ್. ಕೋಡೆದ ಮುಂಜಿ. ನಾನು ವರಲ್ಲ ಮರುವಾಯಿ ಮಲ್ದಿಚ್ಚಿ. This the ಮೀನ್ ಒಂಜಿ ಜಾಸ್ತಿ ಮಾಡ್ಲಿ ಎಲ್ಲ ಕೊರ್ಪೆ. ದಾಸು. ಮಂಜು ದಾಸು. ಹ್ಮ್, ಅವು ದಾಸು ಉಪ್ಪದ್ರ ದಾದೆ ಪ್ರಜ್ಜು ಲೆಕ್ಕ ಅನ್ಪುನಿ. ಬಾಯಿ ಬುದ್ಧಿ ಆಯ್ತು. ಪ್ರಜ್ಜು ಲೆಕ್ಕ ಅನ್ಪುನಿ ಏರನ್. ಬುದ್ಧಿ ಆಯ್ತು, ದೊಡ್ಡ ಪಣ. ದಾಯ್ತಗೆ ದಾಯ್ತಗೆ ದಾಯಿಗ್ ದಾಯಿಗ್ ಆ. ಗಣೇಶ ಅನ್ನಾಗ ಒಂಜಿ ಸಮ್ಮನ ಅನ್ಪುಗ ಅಂತ ಬಂಗುಡೆ ಕೂಲಿ ದೆಕ್ಕುಂಬೆ ಐತರ ಅದಕ್ಕೆ ಕೂಲಿ ದೆಕ್ಕರಲ್ಲಿ ಅಂತಾರಾ? ದೆತ್ತೊಂದು ಪುಕ್ಕಟ್ಟು ಬಾಲೆ ದಿನ ಮಾಡ್ತೀರಗ್ಲ. ಈ ಸಂಡೆ ಎನ್ನ ಬಗ್ಗೆ ಇತ್ತೆ 10 ಗಂಟೆಗೆ ಲಕ್ಕಿ ಈ ಕೊಡಗಾತ ಜಪ್ಪುನಾಗಲ ಇಂಕ್ಲಾಗ್ಲ ಚೊರ್ಲಾಟ ಅದು ಜಪ್ಪುನ ಉಲ್ತೊಂದು ಉಲ್ತೊಂದು ಜೆತ್ತಿತ್ತಿ ಅಂಚ ಅನಿಲ ಅನಿಗ್ಲ ಚುರ್ ಜ್ವರ ಬರೋದಿತ್ತು ನಂಚೆ. ಇತ್ತೆ ಲಕ್ಕಿ ಕೂಲಿ ದೆಕ್ಕರೆ ಪೋಲ ಪಂಡ ಬಾಯಾರ ಇಜ್ಜಿ, ಲೆತ್ತೊಂದು ಪೋಲ ತಟ್ಟೊಂದು ಪೋಲ ಅಂಚೆ. ನೀ ಮೀನ್ ದೆತ್ತೊಂಡು ಸಂಡೆ ಅತ್ತ ಗಣೇಶ ಅನ್ನದ ಉಳ್ಳೇರು ಮೀನ್ ಕಲ್ಸಿ ಮನ್ಪುಗ ಅಂದ್. ಆನ್ಲೈನ್ ಚೂರು ಲಕ್ಕಣಗ ಲೇಟ್ ದಿನಾಲ ಬೇಗ ಲಕ್ಕುನ ಒಂಚೂರು ಲೇಟ್ ಲಕ್ಕದ ಅಂದ್ಕೊಂಡು ಜಪ್ಪುನಗಲ ಲೇಟ್ ಆಗ್ತದೆ. ఆయన ఆయన ಜಪ್ಪೇರ ಪೋಂಡ ಇಂಚನೆ ಬೇಲೆ ಲೇಟ್ ಆಪುಂಡ. ಬಂಗುಡೆ ದೆತ್ತೊಂಡೆ ಪೂರ್ದಾದಂಡ ಮನ್ಪುಡು ಕಜಪ್ಪೆ ಮನ್ಪುಡು ಅತಿ ಪುರ್ಕಟ್ ಬಾಲೆ ತುತ್ತರ ನನ್ಲ ತಟ್ಟೆರ ಪನ್ಪುನ ಬಾಲೆ ಪುರ್ಕಟ್ ಬಾಲೆ ಪುರ್ಕಟ್ ಮಾನ ಮರ್ಯಾದೆ ಬಾಲೆ ಮಾನ ಮರ್ಯಾದೆ ಬಾಲೆ ಇಂಕಲ್ಲ ಅದ ಕೃಷ್ಣ ಮಾನ ಮರ್ಯಾದೆ ಬಾಲೆ. ಪೋ ಕುಲ್ದೆಕ್ ಪೋ. ಕೋರೆ ಹಾಕದೇನ? ಹ್ಮ್, ನೈಕೆ ಅಲ್ಲ ರಡ್ಡ್ ಹಾಕದೆ ಕೋಪಡ್ ಹಾಕದೆ ನಾ ತೆಂಕ್ ಶೇಮ್ ಅನ್ಪೆಡ್ದು ಅಮ್ಮಗ ಹಾಕುವ. ಗಟ್ಟಿ ಪತನ್ನದಾಯ್ತು. ಬೊಕ ಲಕ್ಕಲ ಲಗ್ನ ಪನ್ನಾಗ ಈ ಲಕ್ಕೆನಾ ಐಕ್ಕೆ ಆ ಆ, ಪೋಯ್ ಪೋ, ಹೋಗ್ ಹೋಗ್ ಅಲ್ಲುಜ್ಜು ಗಲೀಜು. ಹ್ಮ್, ಎಂಚ ಉಂಡು ಕೃಷ್ಣನ ಪೂರ ಕೆಲವು ಕ್ರಮ ಉಂಟು ತಿನ್ನಾಗ. They ಫಸ್ಟಿಗೆ ಕಜಿಪುಲದಿ ಓಡು ಚಾಲದಿ ಓಡು ಆಯ್ಗ್ ಚಾಡ್ ಫಸ್ಟ್ ವರ ಮುರ್ಕ ತಿನ್ಪಿ. ಚಾಡ್ ಇಷ್ಟ ಅಂಡ ಚಾಡಿ ಜಿನ ಕಜಿಪುಡು ಇತ್ತ ಇಟ್ಟು ಕಜಿಪ್ಪತ್ತ ಅವ ಕಜಿಪ್ಪೇರೆ ಕನತ್ತನ. ರಡ್ಡೈತೆ ಚಾ ಬೊಕ್ಕ. ಇನಿ ಕಪ್ಪ ರೊಟ್ಟಿ ಮಲ್ತಿತ್ತೆ ಇಂದಾ. ಭೂತನ ಒಂದು ಬಂದಾತ. ಇಂದಾ. ಇನಿ ಯಾನ್ ಕಪ್ಪ ರೊಟ್ಟಿ ಏಪಲ ದಿಕ್ಕೆಲ್ಡತ ಮಲ್ಪುನ. ಇನಿ ಗ್ಯಾಸ್ ಇಡು ಮಲ್ತೀನಿ ಲಕ್ಕದುಂಡು ಲಾಯ್ಕ್. ಹಾ, ಸಾರು ಡೋರು ತಿನ್ಕ ಟೇಸ್ಟ್ ದಿಗೊಳತ್ತು ಸಾರ್ದ. ತಿನ್ನೇಟ ಕೊಡ್ಲಿ. ಸಾರದ ಟೇಸ್ಟ್. ಜೋರ್ ಬಟ್ಟೆ. ಅದಂಡ ಆಯ್ತು ಮೊಬೈಲ್ ಬೋರ್ಡ್ ಐಕ್ ಮಕ್ಳ ಪೂರ ಹೋಮ್ ವರ್ಕ್. ಮಕ್ಳಿಗ್ ಇಲ್ಲ ರಜೆ ಇತ್ತಿನ ಇಂಕ್ ಬೇಲೆ ಇಜ್ಜಿ. ಅಮ್ಮ ಅಮ್ಮ ಅಂದು ನೂದು ಸಲ ಲೆಪ್ಪುನಾಗ ಅಮ್ಮ. ಕೋಡಲೆ ಏರಿ. ಏರ್ಲೆಜ್ಜಿ ವಿಡಿಯೋ. ಏರಿ. ಹ್ಮ್, ಕೃಷ್ಣಗೆಲ್ಲ ಒಂಜಿ ಫ್ಲವರ್ ಉಡ್ಪಾಯರುಂಡು ಕಾಂಪಿಟೇಷನ್ಗ್ ಫೋಕ್ ಸಾಂಗ್ ತೂಲ. ಮೀನ್ ಸಾರ್ಲ ಒಂತೆ ಮೀನ್ ಫ್ರೈಲ ಮಲ್ಪುಗ ಅಂದುಲ್ಲೆ. ಸಾರ್ದ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪುಜಿ, ಮಾಲ್ಮುಲಿ ಮಲ್ಪು ಅಂಚನೆ ನಾತಿರ್ಲ ಎಂಚ ಮಲ್ಪೆರ್ ಅಂಚನೆ ಮಲ್ತೊಂದುಲ್ಲೆ. ಫ್ರೈದ ನಿಕ್ಲೊಟ್ಟಿಗೆ ಒಂಚೂರು ಶೇರ್ ಮಲ್ಪೆ ಯಾನ್. ಪಂಡ ಯಾನ್ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದು ಒಂತೆ ಮಲ್ಪುಗ ಅಂದುಲ್ಲೆ, ಅಂಚ ಐನ್ ಶೇರ್ ಮಲ್ಪೆ. ಮೂಲ್ಯನ್ ಫ್ರೈ ಕುಂಡತೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಪುದೀನ ದೆತ್ತೊಂದೆ ಪುದೀನ ಒಂತೆ ಪಾಡ್ಲೆ ಇಜ್ಜಿಂಡ ಅವ್ವೆ ಸ್ಮೆಲ್ ಬರ್ಪುಂಡು ಕೊತ್ತಂಬರಿ ಚೂರು ಪುದೀನ ಹಿಡ್ದು ಜಾಸ್ತಿ ಇಪ್ಪಡು ಒಂಜಿ ಮೂಜಿ ನಾಲ್ ಕಾಯಿ ಮುಂಚಿ ಮೂಲ್ಯನ್ ಮೂಜೆ ಫಿಶ್ ಫ್ರೈ ಮಲ್ತದೆ ಅಂಚಾದ್ ಈತಿ ಏತ್ಲ ಉಂಡು ಅದಕ್ಕೆ ಪಂಡ ಅರಿತ ಪೊಡಿ ಪೂರ ಮಿಕ್ಸ್ ಮಲ್ಪೆರುಂಡು ನಮ ನೆನಿತ್ತೆ ನೈಸ್ ಆದ್ ಗ್ರೈಂಡ್ ಮಲ್ತೊನ್ಗ ನೈಸ್ ಆವೊಡು. ಓಕೆ ಇತ್ತೆ ನೈಸ್ ಆದ್ ಗ್ರೈಂಡ್ ಆತುಂಡು ತೂವೊಲಿ ನಿಕ್ಲು ನೆನಿತ್ತೆ ಒಂಜಿ ಬಾಜನಗ್ ಪಾಡೊಂದುಲ್ಲೆ ಯಾನ್ ಮಸ್ತ್ ನೀರು ಮಲ್ಪೊಡ್ಚಿ ಸಾಧಾರಣ ಗಟ್ಟಿ ಇತ್ತುಂಡೆ ಅವು ನಿಕ್ಲೆಗ್ ಅವು ಗೊತ್ತಾಪುಂಡು ಒಂಜಿ ಇತ್ತೆ ಆಲ್ಮೋಸ್ಟ್ ಮೀನು ಫ್ರೈ ಮಲ್ಪುನಕ್ಲೆಗ್ ಗೊತ್ತಿಪ್ಪುಂಡು ಅತೆ ಎಂಚ ನಮ ಮಲ್ಪೊಡು ಪಂಡುದು ಮಸ್ತ್ ನೀರು ಕಡೆಯೊಡ್ಚಿ ಒಂತೆ ಗಟ್ಟಿ ಇಪ್ಪಡೆ ನೆಕ್ಕಿತ್ತೆ ಯಾನ್ ಉಪ್ಪು ಪಾಡೊಂದುಲ್ಲೆ ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಪಾಡೊಂದುಲ್ಲೆ ಅಂಚನೆ ನಿಕ್ಲು ಬೋಂಡ ನೆಕ್ ಎಗ್ಗುಲ ಪಾಡೊಲಿ ಬಟ್ ಯಾನ್ ಮೂಲು ಎಗ್ ಪಾಡುಜಿ ಅಪಗ ಒಂಚೂರು ಅಂಟು ಬರ್ಪುಂಡತೆ ಅಂಚ ಚೂರು ಮಂಜಲ್ದ ಪೊಡಿ ಅಂಚನೆ ಒಂಜಿ ರಡ್ಡೆಡ್ದು ಮೂಜಿ ಸ್ಪೂನ್ ಅರಿತ ಪೊಡಿ ಪಾಡೊಂದುಲ್ಲೆ ಅರಿತ ಪೊಡಿ ಪಾಂಡ ಒಂತೆ ಕ್ರಿಸ್ಪಿ ಬರ್ಪುಂಡು ಗೊತ್ತಾಂಡೆ ಅಂಚ ನಿಕ್ಲು ಬೋಂಡ ಮೂಲು ಅರಿತ ಪೊಡಿಲ ಪಾಡ್ಲೆ ಬೋಂಡ ಕೆತ್ತಿಲ ಪಾಡೊಲಿ ನಿಕ್ಲೆ ಬೋಡಾಂಡ ಯಾನ್ ಮೂಲು ಕೆತ್ತಿ ಪೂರ ದಾಲ ಪಾಡೊಂದಿಜ್ಜಿ ಅರಿತ ಪೊಡಿ ಪೂರ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ತ್ಂಡ ಮಸ್ತ್ ಟೇಸ್ಟಿ ಆಪುಂಡು ಅಂಚನೆ ನೆಕ್ಕಿತ್ತೆ ನಮ್ಮ ಬಂಗುಡೆ ಮೀನು ಪಾಡ್ಗ ನೆಕ್ ಬೇತೆ ಮೀನು ಪೂರ ಪಾಡ್ದು ನಮ್ಮ ಫ್ರೈ ಮನ್ಪೊಲಿ ಆನ್ ಮೀನುನ್ ತೂಲೆ ಇಂಚ ಭಾಗ ಮಲ್ದೆ ನೆತ್ತುಲೈ ಮಸಾಲೆ ಪಂಡ ಲಾಯ್ಕ್ ಪತ್ತುಂಡತ್ತ ಅಂಚ ಇಚ್ಚಿನ ನಮ್ಮ ನಾರ್ಮಲ್ ಅಡ್ಡ ಅಡ್ಡ ಕೊಯ್ಯೊಂದು ಪೋಪತೆ ನೈಫುಡ್ ಅಂಚ ಕೊಯ್ಯಿಂಡಲ ಆಪುಂಡು ಇಂಚ ಮಲ್ತ್ಂಡ ಚೂರು ಮಸಾಲೆ ಮಸ್ತ್ ಉಲಾಯಿ ಪೋಪುಂಡು ಇಂಚ ಕೊಯ್ತೇನೆ ನೆನಿತ್ತೆ full side full ಪಂಡ ಮೀನು ಮುರ್ಕೊಡು ಆತ್ ಮಸಾಲೆ ನಿಕ್ಲು ಪೂಜೊಡು ಪಾಡ್ದುಂಡತೆ ನಿಕ್ಲು ಮಧ್ಯಾಹ್ನ ಪಾಡ್ದು ಬಯ್ಯಗ್ ಫ್ರೈ ಮಲ್ತ್ಂಡ ಮಸ್ತ್ ಲಾಯ್ಕ್ ಆಪುಂಡು ಇಜ್ಜಿಂಡ ಅಟ್ಲೀಸ್ಟ್ ಒಂಜಿ ಗಂಟೆ ಆಂಡಲ ದೀವೊಡು ಅಪಗ ಲಾಯ್ಕ್ ಕೊಯ್ತೊಂಡತೆ ಮಸ್ತ್ ಲಾಯ್ಕ್ ಆಪುಂಡು ಟೇಸ್ಟ್ ಆಪುಂಡು. ಬೊಕ್ಕ ನೆನಿತ್ತೆ ಪೂರ ಮೀನಿಗ್ಲ ಇಂಚನೆ ಫುಲ್ ಪೂಜೊನ್ಲೆ ನಿಕ್ಲೆಗ್ ಎಂಚ ಬೋಡು ಅಂಚ ಕಟ್ ಮಲ್ತ್ ಪೂಜೊಂಡಂಡ ಆಂಡ್. ಯಾನ್ಲ ಒಂಜಿ ಒಂಜಿ ಗಂಟೆ ಬುಡ್ಪೆ ಇಜ್ಜಿಂಡ ಲಾಯ್ಕ್ ಅವು ಮಸಾಲೆ ಪತ್ತುಜ್ಜಿ ಪಂಡ ಖಾಲಿ ಮಿತ್ತುಗ್ ಮಾತ್ರ ಪತ್ತುಂಡು ಉಲಾಯಿಗ್ ಪೂರ ಲಾಯ್ಕ್ ಪತ್ತುಜ್ಜಿ ಒಂಜಿ ಗಂಟೆ ಆಂಡಲ ಬುಡೊಡು ನಮ ಕಬಾಬ್ಗ್ಲಾತೆ ಫಿಶ್ ಫ್ರೈಗ್ಲಾತೆ ಅಪಗನೆ ಅವು ಲಾಯ್ಕ್ ಪುಳಿ ಮುಂಚಿ ಪೂರ ಒಯ್ತೊನ್ನ ನಿಕ್ಕ್ ಬೋಂಡ ನಿಕ್ಲ್ ಒಂಚೂರು ನಿಂಬೆ ಪುಳಿಲ ಪಾಡೊನ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಟೇಸ್ಟ್ ಆಪುಂಡು. ಒಂಜಿ ಗಂಟೆ ಆಯ್ ಬೊಕ ಉಂಡತೆ ಒಂಜಿ ತವಕ್ ಚೂರು ತಾರದ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತ್ಂಡ ಆಂಡ ಮೀನುನು ಯಾನ್ ತಾರಾಯ್ದ ಎಣ್ಣೆನ್ ಯೂಸ್ ಮಲ್ಪುನೆ ನಿಕ್ಲೆಗ್ ಗೊತ್ತುಂಡತ ಅಂಚನೆ ಮಸಾಲೆನ್ ಬೋಂಡ ಚೂರು ಮಿತ್ತುಗಿಂಚ ಪಾಡೊನ್ಲೆ ಒರ ಪತ್ತಿಜಿಂಡ ಲಾಯ್ಕ್ ಟೇಸ್ಟ್ ಇಪ್ಪುಂಡು ಮಾತ್ರ ಅವರ ಖಂಡಿತ ನಿಕುಲ್ಲ ಮಲ್ತ್ ತೂಲೆ ಟೇಸ್ಟ್ ಎಂಚ ಇಪ್ಪುಂಡು ಕಮೆಂಟ್ ಮಲ್ತ್ ಪನ್ಲೆ ಓಕೆನಾ. ಲಾಸ್ಟ್ ಟೈಮ್ಲ ಒರ ಪಂದಿತ್ತೆ ಬಟ್ ಐಕ್ ಅರಿತ ಪೊಡಿ ಪೂರ ಪಾಡ್ದಿಜ್ಜಾಂಡ್ ನಮ ಇಂಚ ಲಾಯ್ಕ್ ಪಾಡ್ದು ಒರಿನ ಮಸಾಲೆನ್ ಇಂಚ ಮಿತ್ತುಗ್ ಮೆತ್ತದ್ ಪುಡ್ಲೆ ಅಪಗ ದಪ್ಪಡ್ ಬರ್ಪುಂಡು ಅವು ಅದಿಕ್ ಪಂಡ ಎಂಕ್ಲು ಮಲ್ದನ ಇತ್ತೆ ಕೊತ್ತಂಬರಿ ಪುದೀನ ಒಂಚೂರು ಜಾರ್ ಲೆಕ್ಕ ಆಪುಂಡು ಮಸಾಲೆ ಸೊ ಇಂಚ ಪಾಡ್ಯಾರ್ಂಡ ಅಡೇಗೆ ಪತ್ತು ತುಂತುಂಡು ನಿಕ್ಲೆಗ್ ಇತ್ತೆ ಲಾಸ್ಟ್ ಗೊತ್ತಾಪುಂಡು ಇಂಚ ಮಸಾಲೆ ಬರ್ಪುಂಡು ಪಂಡುದು ಚೂರು ಇಂಚ ಮಿತ್ತುಗ್ ಕವರ್ ಮಲ್ತಾರ್ಂಡ ಆಂಡ್ ಇಂಚ ಮಲ್ತುದು ರಡ್ಡ್ ಸೈಡ್ಲ ಲಾಯ್ಕ್ ಫ್ರೈ ಮನ್ಪುಲೆ ಸಿಮ್ ದೀದ್ ಒಂತೆ ಪೊರ್ತು ಫ್ರೈ ಮನ್ಪುಲೆ ಬೊಕ್ಕ ಚೂರು ಮೀಡಿಯಂ ಫ್ಲೇಮ್ ದೀದ್ ಫ್ರೈ ಮಲ್ತ್ಂಡ fish fry ready ಆಪುಂಡು. ಓಕೆ ತೂವೊಲಿತ್ತೆ ಒಂದ್ ಸೈಡ್ ಫ್ರೈ ಆಯ್ ಬೊಕ್ಕ ಯಾನ್ ಕುಡೊಂಜಿ ಸೈಡ್ ಫ್ರೈ ಮಲ್ತೊಂದುಲ್ಲೆ ಮಸಾಲೆ ಲಾಯ್ಕ್ ಪತ್ತುದುಂಡು ದಾಲ ಅಂಚಿಂಚಿ ಆತಿಜ್ಜಿ ಅರಿತ ಪೊಡಿಲ ಪಾಡ್ದತೆ ಅಂಚದ್ ಇಂಚನೆ ರಡ್ಡ್ ಸೈಡ್ಲ ಫ್ರೈ ಮಲ್ತುದು ಮಿತ್ತುಗು ಚೂರು ನಿಂಬೆ ಪುಳಿ ಪುಂಟುದು ತಿಂಡರಂಡ ವಾವ್ ಪನ್ಪರ್. ಖಂಡಿತ ಮಲ್ತ್ ಕಮೆಂಟ್ ಮಲ್ತ್ ಪನ್ಲೆ ನವ್ಯ ಈರ್ ಮನ್ಪ್ಲೆ ಓಕೆನಾ ಎಂತು ಈರ್ ಬೆಂಗಳೂರುಡು ಉಲ್ಲರತ್ತ ಮಲ್ತ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಬರ್ಸ ಶುರು ಆಂಡ್ ತುಲಿ ಬಯ್ಯಾನಾಗ ಫುಲ್ ಬರ್ಸ ಫುಲ್ ಬರ್ಸ ಪಂಡ ಎಕಡ್ ಸ್ಟಾರ್ಟ್ ಆತಂಡು ಜೋರ್ ಬರ್ಸ ಬರೋದುಂಡು. ದಾಯ್ತ ಮಂಡೆ ಬೆಚ್ಚ ಕೃಷ್ಣ ನಿಕ್ ಓ ಕೃಷ್ಣ ಓ ಕೃಷ್ಣ ದಾಯ್ತ ಮಂಡೆ ಬೆಚ್ಚ ನಿಕ್ ಕೃಷ್ಣ ದಾಯ್ತ ಮಂಡೆ ಬೆಚ್ಚ ನಿಕ್ ಓಯ್ ದಾದ ಮಂಡೆ ಬೆಚ್ಚಂಬೆ ಪನಿಗೆ ಕೃಷ್ಣ ದಾದ ಮಂಡೆ ಬೆಚ್ಚ ಕೃಷ್ಣ ಇರಾಗ ಓಯ್ ಮುಲ್ತನಾಗೆ ಕೃಷ್ಣಗ್ ಓದೋಡೊಂದು ಮಂಡೆ ಬೆಚ್ಚಗೆ ತರಕ್ ಕೈ ಬತ್ತೊಂದು ಕುಲ್ದನ ತುಲೆಗೆ ಪನ್ಪುನ ಸ್ಟೈಲ್ ತು ಹೊಡಿತು ನಿಕ್ಲ ಹನಿ ಚಾರ್ಜ್ ದಿಯರ ಪಂಡಾಲು ಐಕುಂಡ ಪನ್ಪುನ ಎಂಕೆ ಮೂಲು ಓದರ ಉಂಡು ಯಾರು ಮಂಡೆ ಬೆಚ್ಚಡುಲ್ಲೆ ಅಯ್ಯೋ ಸಿಇಟಿ ಎಕ್ಸಾಮ್ ಬರೆಪುನ ಇಂಜಿನಿಯರ್ ಎಕ್ಸಾಮ್ ಬರೆಪುನ ಕೃಷ್ಣ ಓ ಕೃಷ್ಣ ಮೂಲ್ ತೂಲಾಗೆ ಅವರ ಕೃಷ್ಣಪ್ಪ. ಓಕೆ ನಮ್ಮ ತರಕ್ಕೆ ಎಣ್ಣೆ ಪಾಡುವೆ ಎಣ್ಣೆ ಬೆಚ್ಚ ಮನ್ಪೊಡು ಕೆಂಪು ಎಣ್ಣೆ ಇಷ್ಟದಾಯ್ತ ಪಂಡ ಎಂಕ್ಲಾನಿ ಹೊರನಾಡು ಮಜ್ಜ ಪೋದಿತ್ತ ಮದ್ಯದ ವ್ಲಾಗ್ ಏರಂಡ ತೂಯಿಜಿನ ತೂಲೆ ಅವೆನ್ ಆಯ್ಕೊಂಡು ವ್ಲಾಗ್ ಬಟ್ ಐಟ್ ಸೌಂಡ್ ಅಂತ ಸರಿ ಇಜ್ಜಂಡ ಎನ್ನಪಗ ಮೊಬೈಲ್ ಸರಿ ಇಜ್ಜಂಡ ಅಂಚ ಅಂಚ ಅವ್ಲು ಬನ್ನಾಗ ಒಂಜಿ ಕೊಟ್ಟು ಚಾಪರಿ ಅವ್ಲು ಎಣ್ಣೆ ದೆತ್ತೊಂದಿನಿ ಎಂಕ್ಲು ಎಣ್ಣೆ ಒಂದು ಒಲ್ತ ಎಣ್ಣೆ ಗೊತ್ತುಂಡ ಎಣ್ಣೆ ಮೂಡ್ ಬಿದ್ರೆ ದಾನಿ ಎಂಕ್ಲ ಅಲ್ತ ಎಣ್ಣೆ ಅಂದ್ ದೆತ್ತೊಂದ ಬೊಕ್ಕ ಪುದರ್ತಿನಾಗ ಮೂಡ್ ಬಿದ್ರೆ ದಾನಿ ಮೂಡ್ ಬಿದ್ರೆ ಎಣ್ಣೆ ಅಡೆಗ್ ಪೋತೀನಿ. ಅಲ್ಪ ಪೂರ ತೊಂದರೆ ಅಂಚ ಅಂಚಿನ ಮಂಗನಕ್ಲು ನಮ್ಮ ಮಂಗನಕ್ಲು ಇಜ್ಜಿ ಅಂಡಲ ಊರು ಡಿಪ್ನಾಗ ಊರ್ದ ಎಣ್ಣೆನೆ ಬುದ್ಧಿ ಗಟ್ಟಾಗ ಬುದ್ಧಿ ತೊಂದತ ಅಂಚ ಒಂದು ಚೂತಾರಿಗೆ ಎಣ್ಣೆ ಪಾಡ್ಕೊಂಡು ಫುಲ್ ಡ್ಯಾಂಡ್ರಫ್ ಆಗ್ತದೆ. ಅಂಚ ಕುಜಲ್ ಕೂಡ ಬರೋನುಂಡು ಫೋನ್ ಎಲ್ಲ ಉಂಟು ಹುಲಿ ಕಟ್ಟ ಕಟ್ಟು ಕುಜಲ್ ಕೂಡ ಕರ್ಲಿ ಅವನ್ ಬತ್ತುಂಡು ಎನ್ನ ಕರ್ಲಿ ಹೇರ್ ಒಂತೆ ಎಣ್ಣೆ ಬಾಳುಡು ಚಾಂಡ ಒಂದು water melon juice ಲೆಕ್ಕಂಡು. ಈ mobile pass option ಉಂಡಾವಿ ಅಂಡಲ ಇಂಕ ಮರತ್ತೆ ಬುಪ್ಪುನ ಪಂಡ ಐಫೋನ್ ಆಪ್ಷನ್ ಇಜ್ಜತ ಅಂಚದ ಮರತ್ತೆ ಬುಪ್ಪುನ ಇಂಕು. ಇಂದು ಮೊಬೈಲ್, ಇದು ಮೊಬೈಲ್ ಉಂಡು ಇಂಚಿಂಚ ಬ್ಲಾಗ್ ಪೂರ ಮಲ್ಪುನಗ ಕ್ಲಿಯರ್ ಉಂಡು, ಬಟ್ ಉಂದೇ ಕ್ವಾಲಿಟಿ ಮಿಕ್ಕಿಡ್ ತೂನಗ ಇಪ್ಪುಂಡ ಇಜ್ಜ ಇಂಕು ಗೊತ್ತಿಜ್ಜಿ. ಕಮೆಂಟ್ ಮಲ್ತ್ ಪನ್ಲೆ, ಅದು ಸೇಮ್ ಪಂಡ ಕ್ಲಿಯರ್ ತೋಜುಂಡ ಫುಲ್ ಶೋಕ್ ತೋಜುಂಡ ಇಂಕ್ ವಿಡಿಯೋ ಪನ್ಲೆ, ಕಮೆಂಟ್ ಮಲ್ತ್ ಪಂಡೆ ಕ್ಲಾರಿಟಿ ಎಂಚ ಉಂಡು ಇಂಕ ಅವು ಗೊತ್ತಿಜ್ಜಿ. ಪಂಡ ನಮ್ಮ ಆಡ ಓ ಮೊಬೈಲ್ ಇಪ್ಪುಂಡು ಅವೇ ಕ್ಲಾರಿಟಿ ಎಂಕ್ಲೆ ವಿಡಿಯೋ ತೋಜುನ ಯಾನ್ ಒವು ಅಪ್ಲೋಡ್ ಮಲ್ತು ಆ ಕ್ಲಾರಿಟಿ ಎಂಕ್ಲೆ ವಿಡಿಯೋ ತೋಜುಂಡ ಇಂಕ ಅವು ಸರಿ ಗೊತ್ತಿಜ್ಜಿ. ಅಂಚ ಪನ್ಲೆ ವಿಡಿಯೋ ಕ್ಲಾರಿಟಿ ಎಂಚ ಲಾಯ್ಕ್ ಉಂಡ ಅಂತ ಪನ್ಲೆ, ಅವೇ ಕಮೆಂಟ್ ಮಲ್ತ್ ಪನ್ಲೆ. ತರೆಕ್ ಎಣ್ಣೆ ಪಾಡ್ದ, ವಾರಗ್ ಮೂರು ಸಲ ಎಣ್ಣೆ ಪಾಡುಡಿಗೆ ತರೆಕ್. ಇಂಕ ಮರತ್ತಿಂದ ಪಾಡ್ಯರೆ ನಿಜ. ಅಂಚ ಎನ್ನ ಶಾಂಪೂನು ಮೂಡಿಗೆರಡು ಬುದ್ದು ಬೈದೆ ಕರ್ಮ. ಇನ್ನು head and shoulder ಪಾಡೋಡಾಗ್ತದೆ. ಇನ್ನು ಆರ್ಡರ್ ಮನ್ಪರೆ ಸ್ಯಾಲ್ರಿ ಬರೋಡು, ಎನ್ನ ಪೂರ ಅವ್ರು ಆರ್ಡರ್ ಮನ್ಪರೆ ಉಂಡು. ಎತ್ತಿ ಚರಕ್ ಎಣ್ಣೆ ಪಾಡುಗ, ಬಿಚ್ಚಿ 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 ಉಂಡು. ಹಾ, ಫ್ರಿಜ್ తెత్తాನ ಎಂಕ್ಲೆ ಇಲ್ಲು ತೂಂಡ ಅಡಿಪ ಅಂದ್ ಏತ್ತಿನ ಅಂಡ್ ಎನ್ನೋಡು ಅಂಚ ಉಂಡು. ಉಪ್ಪುನ ರಡ್ಡು ಬಲ ಬಲ ಓದುಗ ಬಲ. ನಮ್ಮ ಕೃಷ್ಣೆ ಏತು ಬರೆಪೆ ತುಕ, ಏತ್ ರಾಂಗ್ ಏತ್ ರೈಟ್ ಅಂದ್ ಕೃಷ್ಣನ ಹೋಮ್ವರ್ಕ್ ಐನ್. ವೈ. ವಾಲತ. E Y E F ice. ಈ ಬರೆದಿಪ್ಪು. I is the C. ಅತ್ತ ಮಲೆಗ್ ಎಲ್ಲಂಜಿ ವಿಕಾಸೋತ್ಸವ ಮುಕ್ಲೆಗ್. ಅಂಚ ಐಕ್ ತುಳುಟು ಎಂಚಿನ ಭಾರತೀಯ ಆಧುನಿಕ ಯುಗದಲ್ಲಿ ಭಾರತೀಯ ಸಂಸ್ಕೃತಿ ಐನ್ ತುಳುಟು ಮನ್ಪೊಡಿಗೆ. ಅವು ಬಾಯಿಡ್ ಪನ್ಪುನಡಲ ಪನೆ ಒಂದು ಬರೆದಿ ಓಡಿಗೆ ಇಂಚ ಬರೆದಿ. ಮಧ್ಯಾಹ್ನ ಮಂಚನ ಮೀನ್ ಇತ್ತು. ಸಿ. ಕೊತ್ತಂಬರಿ ಪುದೀನ. ಸಿ ಸ್ಪೆಲ್ಲಿಂಗ್ ಎಂಚಿನ C? C C. Wrong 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 Krishna. S ಅಂದಿತ್ತಿನ C ಯಾವು? ಪೂರ ಸ್ಪೆಲ್ಲಿಂಗ್ ಲ ಓದೋಡು, ಪೂರ ಸ್ಪೆಲ್ಲಿಂಗ್ ಓದು. First F. F I S F S F ಓದುನ, F S ಓದುನ, S ಅವು. S hmm. M hmm. E L L. ಹಾ, ಅವು ಸಿಯಾ? S M E L L ಸಿಯಾ ಅತ್ತತ? ಹಾ. ಆಯ್ತಾ ಲಾಸ್ಟ್. ಹಾ, ಪಾಡ್ಯ ಬರ್ಪೈತೆ ಅದನ್ನ ದಿಕ್ಕು ಬರ್ಪೆ ಮನ್ನಾಗ ಪಾಡ್ದಿಪ್ಪೋಡು. ಇತ್ತರ ಆಯ್ತಾ? ಮತ್ತೆ ಚಪಾತಿ ಮಂತೊಂದುಲ್ಲ, ಒಂಚೂರು ಚಪಾತಿ ಜಾಸ್ತಿ ಮಲ್ತೆಂಡು. ಅದಕ್ಕೆ ಪಂಡ ಇನಿ ಉಪ್ಪು ಕಡಿಮೆ ಆತುಂಡು. ಇನಿಯ ಪಂಡ ಒಂತೆ ನುಪ್ಪು ದೀನಿದ, ಅದಕ್ಕೆ ಪಂಡ ಕೋಡ್ದ ಒಂತೆ ನುಪ್ಪು ಇತ್ತಿದ. ಅಂಡ ಒಂಚೂರು ಕಮ್ಮಿ ಆಯ್ತು, ಒಂಚೂರು ಚಪಾತಿ ಜಾಸ್ತಿ ಮಲ್ತೊಂದಿಲ್ಲ. ಜೋಕ್ಲೆಗ್ ರೊಟ್ಟಿ ಉಂಡು. ಅಂಚ ಬೊಕ್ಕ ಮಧ್ಯಾಹ್ನ ಮೀನ್ ಫ್ರೈ ಮಲ್ತನ ನೇರ್ಲ ತಿಂತಿಚೇರಾ, ಇತ್ತೆ ತಿನ್ನುವೆರು ಮಾತೆರ್ಲ. ಪಂಡ ಮೀನ್ದ ಸಾರಿತ್ತು, ಮತ್ತೆ ಕತ್ತಲೆಗ್ ದಿತ್ತೇರು. ಮೂಜೆ ಮೀನ್ ಮಲ್ತನ ಪಂಚ. ಅಂಚ ಅಕ್ಲೆಗ್ ಅವು ಉಂಡು. ಎಂಕ್ ಚೂರು ಮೀನ್ದ ಐತ ಚೂರು ಸಾರು ದೆತ್ತಿರುತ್ತೆ, ಅವು ಉಂಡು. ಅಮ್ಮ, ಚೂರು ಕೊಡಿ ಕೊಡ್ಲಿ ಓ ಆಯ್ತು. ಓ ಬೊಡಿ ಆಯ್ಗೆ ಆನ್ ಚಪಾತಿ ಮಲ್ಪುನಗ ಆಯ್ಗದ ಆಂಡ ಬೇಲೆ ಮನ್ಪೊಡೆ ಆಗಿದ್ದೆಲ್ಲ ಸಮಾಧಾನ ಆಪುಜರು ಎಲ್ಲ. ಒಂದುಂಡು ಕ್ಲಾಸ್ ಟೆಸ್ಟ್, ಐನ್ ತೂವೊಂದಿಜ್ಜೆ ದಾದಾ. ಹೌದಾ? ಅದಕ್ಕೆ ದಾಯ್ತ ಅನ್ಪೆರೆ. ಚಪಾತಿ ಚಪಾತಿ. ನನ್ನ ಇಂಕ್ ಚಪಾತಿ ಮನ್ಪೆರೆ ಜನ ತಿಕ್ಕಂಡು. ನನ್ ರಗಾಳ ಇಜ್ಜೆ ಇಂಕ್ ಅದಾ, ರಗಾಳ ಇಜ್ಜೆ ಇಂಕ್. ಹ ಅಲ್ಬು ಆಯ್ತು, ಏತ್ ಚಪಾತಿ ಅನ್ಪು ತೋಡು. ಆಯ್ತು, ಒಂಜಿ ಕಾರು ಚಪಾತಿದ ಒಂಜಿ ಕಾರು ಪೋತುಂಡು ಮನೆತ್ತ. ಚಪಾತಿ ಮನೆತ್ತ ಕಾರು ಒಂಜಿ ಪೋತುಂಡು ಇಂಕ್ಲ. ಹ್ಮ್ ಸರಿ. ಓ ದೇವರೇ, ಎಂಚಿನಯ್ಯ ತುಕ ಸರಿದಿಲ್ಲ. ಆತು ಆತು, ಬೊಡ್ಚಿ, ಅವಳು ಕಂತುಂಡವು ಆಯ್ತಾ? ಒಂದು ಸೂಜಿ. ಓ ಕೃಷ್ಣ. ಒಂತಲೆ ಒಟ್ಟ ಉಂಡು. ಆ, ಆ. ಬೇಲೆ ಜನ ಆಚಾರಿ ಅಂಚಿನ ಮಲ್ತದೆ ಅತ್ತೆ. ಪೊಡಿ ದಾಯ ಪೊಡಿ ಅವಳೆ ಅನ್ ಪಾಡ್ದಾಂಡು ಎನ್ನ ಚಪಾತಿ ಕಾಯಿನ ಇಕ್ಕು ದಾನೆ ಇಕ್ಕು ಚಪಾತಿ ಕರಿಂಚಿಂದ ದಾನೆ ಇಟ್ಟುಂಡು ದೋನು ಫುಲ್ಕಾ ಪುಡಿತ ಫುಲ್ಕಾ. ನಮೂಲು ನಮೂಲು ಐಟ್ ಹತ್ತೋಯ್ತು ಉಲಾಯ್ ಉಂಡು ಪೋವರದೆ ನಾನು ತಿರ್ತು ಬೋರು ನಾನ ಸರ್ ರಟ್ಟೆ ಕೈಟ್ ಬಾತೊಂದು ಅಂಚ ಬಾತೊಂದು ಓಡಿಂಚಿ ಚಪಾತಿ ಮನ್ಪೆಂದು ಎನ್ನ ನೀರ್ದ ಬಾಟ್ಲಿ ತುಳಿ ಇಂದು ನೀರಿತ್ತೆ ಮರಿಯಲ್ಲಡೆ ನೀರ್ ಬರ್ರಿ ಎಣ್ಣೆ ಮನಸ್ಸಾಪುಜಿ ಮಾರೆ ನೀರ್ ಪರೋಡಿಗೆ ಯಾನ್ ಪರ್ಪುನ ನಿಂಚಿ ಮಂಡೆ ಚಾಪುಂಡು ಇಂಕಿ ಇಂಕಿ ಚಪಾತಿ ತಿನ್ನೋಡು ರೊಟ್ಟಿ ಉಂಡು ಬರ್ಸ ಮಾಡೋದು ಚಳಿ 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 ಎಲ್ಲ ಸ್ಪೆಷಲ್ ತಿಂಡಿ ಮಲ್ಪು ಬರ್ಸ ಹನಿ ಬಂದು ಹನಿ ಪನೋಂದಿ ಕೊರನ ಅದನ್ನ ಮನ್ಪಿದೆ ಅದನ್ನ ಮನ್ಪಿದೆ ಇಂಕೊಂಚ ಟೈಮೇ ಅವ ರಿಚ್ ಅವ ಎಡಿಟಿಂಗ್ ಅವು ದಾನ ಗುಂಡತೆ ಪುರ್ಸೊದೇ ಆಪುಜಿ ಟೈಮ್ ಅವರ ಸೆಟ್ ಆವೊಡು ಎಕ್ಲ ಇಲ್ಲುಲ ಒಂಜಿ ಆವೊಡು ಐಟ್ ಬೊಕ್ಕ ಫುಲ್ ಈ ಪಾಪುಂಡ ಎಂಕೊಂದೇ ಯೋಚನೆ ಪ್ರತಿ ಬ್ಲಾಗ್ ಇಲ್ಲದನೆ ಕನ ಕಟ್ಟುಂಡ ಇಂಕ್ ಅವ ಏನ್ ಜಾಸ್ತಿ ಇಲ್ಲಿ ಇಲ್ಲಿ ಪನ್ಪುನೇಕ್ ಇಲ್ಲ ಒಂದಿಜ್ಜ ಬೇಗ ಪನ್ಪೆರತೆ ಅನಿ ಕರೆಂಟ್ ಪೋಂಡ ಅಂದ್ ಇಲ್ಲಿ ಪೂರ ಇಲ್ಲಿ ಮದ್ವೆ ಪೂರ ಯೋಗ ಬಂದಾಗನೆ ಅಪ್ಪನಿಗೆ ಬೊಕ ಇಲ್ಲಿ ಕಟ್ನೆ ದುಂಬು ಕಟ್ಟುವ ಕಟ್ಟುವ ಅಂತ ಪನಿಯರ ಬತ್ತಿಗೆ ಇಲ್ಲಿ ಎಲ್ಲ ಇಲ್ಲ ಕಾಂಡೆ ದಂಡ ತಿಂಡಿ ಪೂರಿ ಮನ್ಪುಗ ತೂಕ ಆಪುಂಡ ಹೆಚ್ಚ ಮಾರ್ನಿಂಗ್ ಬೇಗ ಲಕ್ಕೊಡ ದಾದ ಗೊತ್ತುಂಡೆ ನೈಟ್ ಬೇಗ ಜೆತ್ತಂಡ ಒಂಜಿ 10 ಗಂಟೆ ಕೂಡ ಜೆತ್ತಂಡ ಕಾಂಡೆ ಬೇಗ ಲಕ್ಕೊಲಿ 4 5 ಗಂಟೆ ಲಕ್ಕೊಲಿ ಯಾನ್ ಜೆಪ್ಪುನಗನೇ ಕುಲೆಕುಲು ಜೆಪ್ಪುನ ಟೈಮ್ ಉಂಡು ಯಾನ್ ಜೆಪ್ಪುನ ಬೊಕ ಒಡಿಗೆ ಯಾನ್ ಲಕ್ಕುನ ಅಂಚಿನ ಅವಸ್ಥೆ ಬೇಗ ಜೆತ್ತುನ ನೀನ್ ಜೆಪ್ಪಾವಡೆ ಕೃಷ್ಣ ಸುಮ್ಮಲ್ಲ ಸರಿಯಾ ಹೊಡೆ ಮುಟ್ಟೆ ಬತ್ತನ್ ಬೇ ಯಾ ಚಪಾತಿ ಶೋಕ ಮಲ್ಲಿಂಚಿ ಕೃಷ್ಣ ಶೋಕ ಉಂಡು. ಆಮೇಲೆ ಸೂಪರ್ ಅವ ಕಾಯ್ತು ಕೊರ್ಪೆ ಕೃಷ್ಣನ ಚಪಾತಿಯೇ ಚಪಾತಿ ಕೃಷ್ಣನ ಚಪಾತಿ ತುಲೆ ಏತ್ ಶೋಕ್ ಮಲ್ತಿಜೆ ಇಂದು ನಿಕ್ಕ ಮಲ್ಪೆರವ ತುಲೆ ಇದ್ ರೌಂಡ್ ಬೈದಿನ ಚಪಾತಿ ಅದ ಕೃಷ್ಣ. ಚೂರು ದಪ್ಪ ಕೊಡಿಸ್ತದ. ನನ್ನ ಎಲ್ಲ ದಪ್ಪ ಮಂತು ದಪ್ಪ ಮಲ್ಲ ಉಂಡೆ ಕೊರ್ಪೆ ಅವ. ಏ ಮೆಲ್ಲ. ಪ್ರಜ್ಜುನ ಚಿಲ್ಲಿ ಬತ್ತುಂಡು ಗಾಯ್ ಚಿಲ್ಲಿ ಸೋಕತ್ತು. ಯಾನ್ ಚಿಲ್ಲಿ. ಪ್ರಜ್ಜು ಚಿಲ್ಲಿ ಕನತ್ತು ಕೊರಿಯೆ ಈ ಕಡೆ ಕಾಯಿ ಮಿಂಚಿ ಬಾತೊಂದು ಇತ್ತೆ ಏರ್ ಮಲ್ತೀನಿ ಏನ ಅಮ್ಮನ ಅನಿ ದೊಡ್ಡಮ್ಮನ ಚಿಲ್ಲಿ ಶೋಕಾಚನ್ ಪರಿಮಾಣ ತುನ ಗೊತ್ತಪ್ಪ ಈ ಕಡೆ ಕಾಯಿ ಮಿಂಚಿ ಪತ್ತೊಂದು ಇತ್ತೆ ಪತ್ತೊಂಬತ್ತು ಇತ್ತೆ ಚಿಲ್ಲಿ ಮಲ್ಪರ ಅಂದು ಕನತ್ತು ಕೊರಿಯೆ ಅದೇ ಖುಷಿ ಆಗಿದೆ ಚಿಲ್ಲಿ ತಿಂದು ತಾನಿ. ಮಧ್ಯಾಹ್ನದ ಫ್ರೈನ್ಲ ಚೂರು ಬೆಚ್ಚ ಮಾಡ್ಕೊಂಡಿಲ್ಲ ಬೆಚ್ಚ ಬೆಚ್ಚ ಲಾಯ್ಕ್ ಹಾಕೊಂಡ ತಂದು ಅಲ್ಲ ಚಿಲ್ಲಿ ತಿಂದುದಿಲ್ಲ ಈ ಒಂದೇ ಹಾರ್ಟ್ ಕೊಡ್ತಾ ಇಂಕ್ ಕೃಷ್ಣ ಉಲ್ಲ ದೊಡ್ಡ ಮಗನ ಬುತ್ತಿಡು ಉಂಡು ಟೇಸ್ಟ್ ಎಂಚ ಅವೇ. Chilli. Chilli chilli ತಿಂದುದುಲ್ಲ taste gobi ಮಂಚೂರಿ ಹಾ ಗೋಬಿ ಮಂಚೂರಿ ಇದಲ್ಲ ತಿಂದುದುಲ್ಲ ಟೇಸ್ಟ್ ತುಲ್ಲ ಎಂಚ ಉಂಡು ಒಂಜಿ ದಕ್ಕ. ಬೆಚ್ಚ ಬೆಚ್ಚ. ಒಂಜಿ ಪಿದಾಯಿ ದಕ್ಕುಗ ಉಂಟು ಪಿದಾಯ್ದು ಕನತ ಅಂಚನೆ ತಿನಿಯರ ಬಲ್ಲಿ ಏಪಲಾತೆ ಪಿದಾಯ್ದು ಅದಾಂಡ ನಮ್ಮ ಚಿಕನ್ ಪೂರ ಕನತನ ಉಂಡತೆ ಹಿಂಗ್ ದಕ್ಕುದು ದಕ್ಕೊಡು ಚೂರು ದಾಸು ಬಾಳ್ ದಕ್ಕದು ಬೇಟಕಲ್ಲ ಮತ್ತೆ ನಕ್ಲೆ ದಾಲ ತಿಂದ್ರೆ. ಎಂಚ ಉಂಟು ತಿಂದಾನ ಶೋಕುಂಡ? ಒಂದೊಂದು ಕೃಷ್ಣನ ಗುಡ್ ಹ್ಯಾಬಿಟ್ ಅವರವರ ಮಾತ್ರ ಒಂದು ಪೂರ ಇತ್ತನೆ ಇತ್ತನೆ ಅಂಚನೆ ದೀಪೆ ಪುಸ್ತಕ ಮಾತ್ರ ಅವಲ ಅವಲ ಎಪ್ಪುಣ ನಾನೇ ಓಡತ ಕೃಷ್ಣ. ಹಾಲು. ಇಂದು ಕೃಷ್ಣ ಏತ ಹಾರ್ಟ್ ಕೊಡ್ತೆ ಹಾರ್ಟ್ ಕೊರ್ನೇನ್ ಪೂರ ಅನ್ಮೂಲ ಅಂಟವನ ಕೃಷ್ಣೆ ಏತ ಹಾರ್ಟ್. ಮೂಡಿ ಕೊಟ್ಟೆ. ಇದು ಹಾರ್ಟ್ ಕೊಡ್ತೇನೆ ಕೃಷ್ಣ ಪೋ ಐನ್ ಕಲ್ಪು ಪೋ ರೊಟ್ಟಿ ತಿಂದಿದ್ದು ಬರಟ್ಟು ಕೃಷ್ಣ. ಓ, ಅದಕ್ಕೆಯಾ? ಕಣ್ಣು ಮುಚ್ಚಿದೆ ಆಯ್ ಪನೊಂದಿಲ್ಲತ. ಅವ್ವ, ಹನಿಗ್ ಇಷ್ಟ ಆತ ಐಕಾಯ್. ಇಷ್ಟ ಆತ ಚಿಕನ್. ಐಕಾಯ್ ಕಣ್ಣು ಮುಚ್ಚಿದೆ ಅಷ್ಟೇನ. ದೊಡಮನ ಚಿಕನ್ ಅನಿಗಿನಿ ಭರ್ಜರಿ. Fish fry, fish ಸಾರು, ದೊಡಮನ ಚಿಲ್ಲಿ. ಅಂಡ್ ಅಲೆಗ್ ಸರಿ ಹುಷಾರಿದ್ದಂದ ಇಲ್ಲ ತಿನಿಯರ. ಕೃಷ್ಣನ ಹಂಗಿತ್ತೆ, ಕೃಷ್ಣನ ಚಪಾತಿ, ಚಿಲ್ಲಿ, ಕೃಷ್ಣನ ಚಪಾತಿ. ಕೃಷ್ಣ ಏಪಲ ಚಿಕನ್ ಪೂರ ತಿನ್ಪುಜತ್ತ. ನೀ ದೊಡ್ಡಮ್ಮನ ಚಿಲ್ಲಿ ತಿನ್ನೊಂದುಲ್ಲೆ. ಖಾರ ಆತು ಜಂಬೆ, ಅಂಚ ತಿನ್ನೊಂದುಲ್ಲೆ. ಎಂಚ ಆತು ನಾನು ಚಿಲ್ಲಿ ದೊಡ್ಡಮ್ಮನ? Jewelry shopping. ಶೋಕದನ. Jewelry shopping is here. ಎಲ್ಲ ಆಭರಣ ಮೇಕಿಂಗ್ ಚಾರ್ಜ್ 50% ಕಡಿತ. ಬಂಗಾರ, ವಜ್ರ, ಪೋಲ್ಕಿ, ಪ್ರೆಷಸ್ ಸ್ಟೋನ್ಸ್ ಮತ್ತು ಬೆಳ್ಳಿಯ ಕೃಷ್ಣ ತಿನ್ಪುನ ಸ್ಟೈಲ್ ಇಲ್ಲ. ಅತ್ಯುತ್ತಮ ಆಯ್ಕೆ ಪಡೆಯಿರಿ. ಇದು ಆಭರಣಗಳ ಶಾಪಿಂಗ್ ನಲ್ಲಿ ನಿಜವಾದ ಚಾಯ್ಸ್. ಅವು ಬೆಚ್ಚ ನಿತ್ಯ ಕಣ. ಚಪಾತಿ. ಏನ್ ಹೇಳ್ತಿದೆ ನಮ್ ಬೇಬಿ? ತುಂಬಾ ಸ್ಮಾರ್ಟ್ ಆಗಿದೆ ನಮ್ baby. Baby smart ಆಗುವುದಕ್ಕೆ ಓಕೆ, ನಮ್ಮಲ್ಲ ಪುಲ್ಕ. ನಾನ್ ರೊಟ್ಟಿ ತಿನ್ಪೆ. ರೊಟ್ಟಿ, ರೊಟ್ಟಿ ಉಂಟು, ಚಪಾತಿ, ಚಪಾತಿ. ಆಡೆ ಒಂಜಿ ನಾಲ್ ಚಪಾತಿ ದೀಪೆ. ಒನಸ್ ಇಚ್ಚತನು ಕೊಂತಿಪ್ಪು. ನನ್ನ ನಾಯಿಗೆ ಪುರ ಅವಡತ್ತೆ ಬಲ್ತುಲ ಮುಚ್ಚಿದ್ದಲ್ಲ, ಅಂಚನೆ ಬೋತಲ್ ಗುದ್ದಿದೆ. ಕಡ್ದ ಸಾಂಬಾರ್ ಉಂಡು, ಅವಿಟ್ಟೆ ತಿನ್ಪೆ. ಪಂಡತ್ತ ಬೆಟ್ಟದಿತ್ತು. ಹಾ, ಬತ್ತೆ ಬತ್ತೆ. ಆಯ್ತು, ಗೋಜಾವುಡಿ ಆಯ್ತು. ಸಾರಿ, ಆಯ್ಗ ಆಯ್ಗ ಆಯ್ತು, ಆಯ್ತು. ಹಾ, ಬತ್ತೆ ಮಾರಾಯ. ಹೆಂಗ್ ತುಲೆ ಕಡ್ದ ಸಾರು ಮೀನ್ದ ಹಿಡ್ದಿತ್ತಿದ್ದಿತ್ತೆ ನಾವು. ಹಾ, ಬತ್ತೆ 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 ಬತ್ತೆ. ಒಂದ್ ನಿಮಿಷ. ನಿತ್ಯ ಬನ್ನಿ. ಚಪಾತಿ. ಹ್ಮ್. ನಮ್ಮ ಮದುವೆ ತಾಯಿ ತಿಂಗಬೇಗ. ಹ್ಮ್, ಸೂಪರ್. ಪನ್ನೀರ್ ಚಿಲ್ಲಿ ಮನ್ಕೊಳ್ಳಿ ಅಥವಾ ಮನ್ಪು. ಪನ್ನೀರ್ ಚಿಲ್ಲಿ ಮನ್ಪು ಅವ ಅದ. ಕೃಷ್ಣ, ಪನ್ನೀರ್ ಚಿಲ್ಲಿ ಮನ್ಪು ಗೊತ್ತಾ? ಎಂತ ತಿನ್ನೋದು ಆಯ್ತಾ? ಓಕೆ ಪಂಡ, ಇನ್ನಿತ ವ್ಲಾಗ್ ಇಡೇ ಮುಗಿಪುಗ. ರೊಟ್ಟಿ ತಿನ್ನ ಬೊಕ್ಕದಾತ ಬೋಡು. ಅದು ಚಿಕನ್ ಉಂಡಾತ? ಚಿಕನ್ ತಾಗದೆ. ಉಂಡು, ತಿನ್ನು. ಕೊಡ್ಪೇನೆ, ಚಪಾತಿ ಉಂಟು ಅವಳು. ಚಪಾತಿ ಉಂಟು, ಕೊಡ್ಪೇನೆ, ತಿನ್ನ. ಎಷ್ಟು ಅನ್ಪೇನೆ, ತಿನ್ನು. ಉಂಟು, ಕೊಡ್ಪೇನೆ. ಅಡ್ಡಿಲ್ಲ ನೋಡು. ಓಕೆ, ನೆಕ್ಸ್ಟ್ ಕಿನ್ನಿ ವ್ಲಾಗ್ ಮುಗಿಪುವ ನಮ್ಮ. ನೆಕ್ಸ್ಟ್ ವ್ಲಾಗ್ ಕೂಡ ತುಕ್ಕ ಅದನ್ನ ಶಿಲ್ಪಿ ಮಾತ್ರ. ಹರೇ ಕೃಷ್ಣ ಫೋನ್ ಮಾತಾಡಿಲ್ಲ ಅಂತಾನೆ. ಇಷ್ಟ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪನ. ಸಬ್ಸ್ಕ್ರೈಬ್ ಎತ್ತು ಸಲ ಓದಿಲ್ಲ. ಸಬ್ಸ್ಕ್ರೈಬ್ ಅಂತ ಹೇಳ್ತಾರೆ. ಸಬ್ಸ್ಕ್ರೈಬ್ ಅಂತ 3000 ರೂಪಾಯಿ ಓದಿಲ್ಲ. ಸಬ್ಸ್ಕ್ರೈಬ್ ಅನ್ಕೆ ಮಾತಾಡ. ಅಪ್ಪ, ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಅನ್ಕೆ ಮರ ಕೊಡ್ಸಿ. ಟಾಟಾ, ಟಾಟಾ, ಗುಡ್ ನೈಟ್, ಶುಭರಾತ್ರಿ. ನಾನೊಂಜಿ ಕೋರಿದೀರು ಚಪಾತಿ ಕೋರಿದೀರು. ಟಾಟಾ ಅನ್ಕೊಂಡೆ ಬೇರೆ ಐತೇನಿ. ಶುಭರಾತ್ರಿ. ಎನಿ ಆಯ್ತು, ಯಾಕೆ ಖುಷಿ ತಿಂಪ್ನ ತಿಂಪು ಜೊತೆ. 6 ತಿಂಗಳ ನಂತರ. ನೀನಾಗ ಚಿಲ್ಲಿ ಅಂತಲೇ. ಗುಡ್ ನೈಟ್ ಮನ್ಕೋ, ಶುಭರಾತ್ರಿ ಮನ್ಕೋ. ಶುಭರಾತ್ರಿ, ಬಾಯ್ ಬಾಯ್. ಹ್ಮ್.